ಬರ್ತೇವೆ. ನಮಸ್ತೆ. ಒಬ್ಬರಿಗೆ ವಿಘ್ನೇಶ್ ಬಲೆ ಇದು ಅಯೋಧ್ಯೆಯಲ್ಲಿ ಮಂತ್ರಾಕ್ಷತೆ ಪೂಜೆ ಮಾಡ್ತಾರೆ. ಐದಿನ ಮಂತ್ರಾಕ್ಷತೆ ದೇವರ ಸ್ಟ್ಯಾಂಡರ್ಡ್ 22 ತಾರೀಕು ಮುಟ್ಟ ಡೈಲಿ ನಮ್ಮ ಕೈ ಮುಗ್ಗಿನಾಗ ಐಕ್ಲು ಒಂದು ಆರತಿ ಮಾಡ್ಬೋದು. ಅದೇ ಓಕೆ 22ನೇ ಐಕ್ಲು ಮಂತ್ರ 22ನೇ ತಾರೀಕು ತಾನೆ ಅಯೋಧ್ಯೆ ಪ್ರತಿಷ್ಠಾಪನೆ ಕಾವೂರು ದೇವಸ್ಥಾನ ವಿಶೇಷ ಪೂಜೆ ಬರುಂಡು. ನಮ್ಮ ಅಯೋಧ್ಯೆ ಪರಾಬ್ ಜೊತೆ ಅಂಚ ಕಾವೂರು ದೇವಸ್ಥಾನ ಒಂಜಿ ದೇವರ ಪೂಜೆ ಬರುಂಡು. ಒಂಜಿ ಕಲಿಗೆ ಸಾಧ್ಯ ಅಂಡ ಅಡೆ ಕೈ ಮುಗಿದು ಬಾಲೆ ಆನಿ ಬಯ್ಯ 22ನೇ ತಾರೀಕು ತಾನೆ 5:53 ರಾಮನ ಪ್ರತಿಷ್ಠಾಪನೆ ಟೈಮ್ ಇದು ಇಲ್ಲಡ ಫುಲ್ಲು ದೀಪಾವಳಿ ದೀಪ ಬರ್ತದೆ ಟಿವಿಲ ಬರ್ತದೆ ದೇವರ ಒಂಜಿ ದೀಪ ತೆಗೆದು ಉತ್ತರ ದಿಕ್ಕಿಗೆ ತೆಗೆದು ಒಂಜಿ ಆರತಿ ಮಾಡ್ತದೆ. ಅವು ಅಯೋಧ್ಯೆ ಉತ್ತರ ದಿಕ್ಕಿಗೆ ಆಡೆ ಒಂಜಿ ಆರತಿ ಮಾಡ್ತದೆ. ನಮಗೆ ಅಯೋಧ್ಯೆ ಆಗ್ತದೆ ಒಕ್ಕ ಆನಿ ಇಂದೇನು ಈ ಮಂತ್ರಾಕ್ಷತೆಯನ್ನು ಹಿರಿಯರು ಇಲ್ಲದ ಹಿರಿಯರನ್ನ ಮಂಡೆಗೆ ಅವು ಪೂಜೆ ಮಾಡ್ತಾರೆ. ಬೈದಿನ ಮಂತ್ರಾಕ್ಷತೆ ಅವನ ಪಾಡೋಳು ಇದೆಲ್ಲ ಆನಿದ ದಿನ ಬೈಯದ ನೋಡಿ ಪಾಯಸ ಮಾಡ್ತಾರೆ ತಿನ್ನಾಂಡು ಪಾಯಸ ಮಾಡ್ತಾರೆ. ಆನೆ ಇರ್ಬೇಕ ಸ್ಟ್ಯಾಂಡರ್ಡ್ ವೆಜ್ ಪೂಜೆ ಆನೆ ಒಂದಿನ ವೆಜ್ ಮಾಡ್ತಾರೆ. ಬಾರಿ ಹೋರಾಟ ಬೈದಿನಂದು ಆನೆ ಒಂಜಿ ಪರ್ಬದಲ್ಲಿ ಆಚರಣೆ ಮಾಡ್ಬೇಕು ಅಂದು ಅದೇ ಒಂಜಿ ಬರುತ್ತೆ